ಮಾತೃಗಳು ನಮಸ್ಕಾರ. ವಿಜಯನಗರ ಸಾಮ್ರಾಜ್ಯ ಪಂಡ ಏನೇ ಗೊತ್ತಿಜ್ಜಿ ಪನ್ಲೆ ಪೆರ್ಮೆದ ತುಳು ವಂಶದ ರಾಜ ನಂಚಿನ ಶ್ರೀಕೃಷ್ಣ ದೇವರಾಯನ ಪುದರ್ ಇಡೀ ಭಾರತ ದೇಶಡೆ ಪುದರ್ ಪಡೆ ನಾವು ನಮಗೆ ಮಾತ್ರ ಗೊತ್ತು ಶ್ರೀಕೃಷ್ಣ ದೇವರಾಯರು ತುಳು ವಂಶಕ್ಕೆ ಸೇರಿನಾರು. ಆಂಡ ವಿಜಯನಗರ ಸಾಮ್ರಾಜ್ಯಡು ತುಳು ವಂಶ ಮಾತ್ರ ಆತು ಬೇತೆ ಬೇತೆ ವಂಶಲ್ಲ ಇತ್ತಿನ ಪಂಪಿನ ನಮಗೆ ಗೊತ್ತಾಪುಂಡು. ಅವಿಟ್ಟೆ ಸಂಗಮ ಸಾಳುವ ಅರವಿಡು ಪಂಪಿನವು. ಈ ಅರವಿಡು ವಂಶದಕ್ಕಲು ಭಾರಿ ಒಂಜಿ ವಾಸ್ತುಶಿಲ್ಪಗಳ ಭಾರಿ ಒಂಜಿ ಅಕ್ಕಲು ಕಾಂಟ್ರಿಬ್ಯೂಷನ್ ಕೊಡ್ತೀನಕ್ಕಲು ಅವಿಟ್ಟು ಒಂಜಿ ಮಲ್ಲ ಒಂಜಿ ಪುಗರ್ತದ ಪುದರ್ ಪಂಡ ಅವು ತಮಿಳುನಾಡದ ವೇಲೂರು ಪಂಪಿನಂಚಿನ ಊರು ಡಿಪ್ಪುನಂಚಿನ ವೇಲೂರು ಕೋಟೆ ಪಂದು. ಇನಿ ಯಾನ್ ತಮಿಳುನಾಡದ ವೇಲೂರುಡುಲ್ಲ. ಈ ವೇಲೂರುದಲ್ಲಿ ಪೈಪುನ ಇಂಚಿನ ಒಂಜಿ ಕೋಟೆ ದಾಯಿಗ ಮಲ್ಲ ಒಂಜಿ ಪುದರ್ ಬರ್ತನ ಪಂಡ ಪ್ರಪಂಚಡೆ ಇಂಚಿನ ಒಂಜಿ ಕೋಟೆ ತುಳು ಭಾಷೆಡ್ ಕಿಲ್ಲೆ ಪನ್ಪೇರು. ಕಿಲ್ಲೆ ದಾಯಿಗ ಪಂಡ ಎತ್ತ ಸುತ್ತಲ ಒಂಜಿ ಕೆದು ಉಂಡು. ಆ ಕೆದುಟ್ಟು 10,000 ಮೊದಲನಿಂದ ತಾಂಕೊಂದಿತ್ತರಿಗೆ ದಾಯಿಗ ಪಂಡ ಪಗೆಮಾನ್ ಅಕ್ಲಿ ಅಡೆಗೆ ಬಂದಾಗ ಅಕ್ಲಿನ ತುಚ್ಚಿದ ಅಕ್ಲಿನ ನಿಂಗದು ಕೆರೊಂದಿತ್ತೇನು ಪನ್ಪಿನ ಒಂಜಿ ನಂಬಿಕೆ. ಇಂದು ಏತ್ ಮುಟ್ಟಾಗ ಸತ್ಯ ಪಂಡ ನಮಗೆ ಗೊತ್ತಿಜ್ಜಿ ಆಂಡಲ ಈ ಒಂಜಿ ಕೋಟೆ ಎಂಚಿನ ಉಂಡು, ಈ ಒಂಜಿ ಕಿಲ್ಲೆ ಎಂಚಿನ ಉಂಡು ನಮ್ಮ ತೂವರೆಗೆ ಪೋಂಡ 14ನೇ ಶತಮಾನದ ರಚನೆ ಮಲ್ಪರು. ಅವು 10 ಜುಲೈ 1806 ಇಸವಿ ತಮಿಳುನಾಡದ ಈ ಒಂಜಿ ಕೋಟೆ ವೇಲೂರು ಕೋಟೆಡ್ ಅದನ್ನ ವೇಲೂರು ಕಿಲ್ಲೆ ತುಳು ಭಾಷೆಡೆ ನಾಡ್ತಿನ ಅಂಚಿನ ಒಂಜಿ ಮಾಮಲ್ಲ ವಿಷಯ ದಾದ ಪಂಡ ಮುಲ್ಪ ಮದ್ರಾಸ್ ರೆಜಿಮೆಂಟೆಡ್ ಸುಮಾರು ಜನ ಇಂಡಿಯಾದಕ್ಕಲು ಬೇರೆ ಮತ್ತೊಂದಿದ್ದಾರೆ ಇಂಡಿಯನ್ಸ್. ಅದಾಗ ಬ್ರಿಟಿಷ್ ನಕಲು ಒಂಜಿ ಹೊಸ ಒಂಜಿ ರೂಲ್ ಕೊನೆ ದಾದ ಪಂಡ ಮುಲ್ಪದ ಯೂನಿಫಾರ್ಮ್ ಕೋಡ್ ಎಂಚಿನ ಉಂಡು ಐನು ಚೇಂಜ್ ಮಲ್ಪುವ ಅಂಚನೆ ಟೊಪ್ಪಿ ಮಾತ ಬದಲು ಮಲ್ಪೋಡು ಪಂದು ಅವು ಮುಲ್ಪದ ಇಂಡಿಯನ್ಸ್ ನಕ್ಲಿಗೆ ಇಷ್ಟ ಆಪುಜಿ ಮುಲ್ಪ ಇಂಡಿಯನ್ಸ್ ಬೇಲೆ ಮಲ್ತೊಂದಿಪ್ಪರು ಪಂಡ ಬ್ರಿಟಿಷ್ ಸೈನೆಡ್ ಇಂಡಿಯಾದಕ್ಕಲು ಬೇಲೆ ಮಲ್ತೊಂದಿತ್ತು ನಕ್ಲಿಗೆ ಇಷ್ಟ ಆಪುಜಿ ಅಕ್ಲು ಈ ಕೋಟೆದ ಸುತ್ತ ಅಕ್ಲು ಒಟ್ಟು ಸೇರಿವೇರು ಅಕ್ಲು ಕೋಪಾಡು ಸುಮಾರು 100 ಬ್ರಿಟಿಷ್ ಸೈನಿಕರೇನು ಅಕ್ಲನ್ನ ಇಲ್ಲಿ ಮಾತ್ರ ಧ್ವಂಸ ಮಲ್ತದ್ದು ಅಕ್ಲಿಗೆ ಹಾಕಿದು ಸುಮಾರು 5 ಜನ ಬ್ರಿಟಿಷ್ ಸೈನಿಕರು ಸೈಪೇರು ಅವು ನಡತೀನಿ ಬಂಡ 1806 ಇಸವಿ ದೇನು ಭಾರತದ ಸುರೂತ ಸಿಪಾಯಿ ದಂಗೆ ನಮ್ಮ ಇಂಜಿನ ಮಲ್ಪ 1857 ಅವು ಅಫಿಷಿಯಲ್ ಅದು ಅಂಡ್ ಅನ್ಅಫಿಷಿಯಲ್ ಅದು ಪನ್ಪಿನ ಇಂದೇನು ಪನೋಲಿ.